Guys, welcome back to my YouTube channel. In Yati Damasa and so vlog manpugan vandadu. Bokonji da panda yankla channel da pudar change manda yankla samruddhi pand pudar dita dumbu da pudar sadar jana gottipu da yank change manta pandadu anda baaki dakle podi denklu change mantanettu yankla pudar onji pironji avve pudar ittner dara okkade nama esige kaldakna namma manige rattu ನಾವು ಅದಕ್ಕೋಸ್ಕರ ಕೊಚ್ಚಿ ಇಂಚನ ಬರ ಕಿರಿಕಿರಿ ಬಂದು ಎಂಕ್ಲೆ ಪುದರ್ ಚೇಂಜ್ ಮಂತ ಪೋಡ್ತದು ಇರಿಗ್ಲ ಪೋಡ್ತದು ಚೇಂಜ್ ಮಂತ್ರೆ ಆಡ ಒಂಜಿ ಕೊಂಜಾರಿ ಪನೇರ್ ಎತ್ತಂದ್ರೆ ದಾದ ಪಂಡ ಒಂಜಿ ಒರಿಯನ ಎಂಕ್ಲ ಆರ್ಲಕನೆ ಆರೆನ್ನ ಬಗ್ಗೆ ವೀಡಿಯೋ ಮಂತ್ಲಕನೆ ಎಂಕ್ಲ ವೀಡಿಯೋ ಮಂತ್ಕೋಲಿ ಮಂತ್ಪರ ಬಲ್ಲಿಂದ ಆರ್ನ ಬಗ್ಗೆ ಪಂಡದು ಆಡ ದೇವರ ಮಿತ್ತು ತಿತ್ನಿ ಒಬ್ಬರ ಬೊಡ್ಚೆ ಬಂದ ಆರ್ನಾತ್ ತಿರ್ತಿ ಎಂಕ್ಲು ಪೋಪುಜ ಅದಕ್ಕೋಸ್ಕರ ಬೊಡ್ಚೆ ಎಂಕೈತ ಬಗ್ಗೆ ಪಾಡ್ತಾರೆ ಎಷ್ಟೇಜ್ಜಿ ಅದಾದ ಎಂಕ್ಲ ಪುದರಿತ ಚಾನಲ್ ಪುದಲ್ ಸಮೃದ್ಧಿ ಪಂಡತೀತ ಪ್ಲೀಸ್ ಎಂಕ್ಲ ಚಾನಲ್ಗೆ ಸಪೋರ್ಟ್ ಮನ್ಪುಲಿ ನಿಕ್ಲು ಸಪೋರ್ಟ್ ಮಂತಂಡ ಎಂಕ್ಲೆ ನನ್ನಲ ವೀಡಿಯೋ ಮನ್ಪೊಲಿ ಸಪೋರ್ಟ್ ಮನ್ಪುಲಿ ಅಂಚನೆ ಲೈಕ್ ಮನ್ಪುಲಿ ಆಯ್ನಾತ್ ಏತಾಪನ ಆಯ್ನಾತ್ ಶೇರ್ ಮನ್ಪುಲಿ ಎಂಕ್ಲ ವೀಡಿಯೋನು ಇನ್ನೇನು ಜಲ್ದಿ ಬ್ಲಾಗ್ ಮಂದ ತೂಲೆ ಅಂಚನೆ ಶೇರ್ ಮನ್ಪುಲಿ ಆಟಿದ ಅಮಾವಾಸ್ಯೆ ಅಂಚ ಪಾಲದ ಕೆತ್ತದ ಕಷಾಯ ಮನ್ಪೊಂದಿಲ್ಲ ಊರಲ್ಲೇನಿ ಕಷಾಯ ಪತ್ತೇರು ಇದಾದ ಪುರ ಪಾಡು ಬುಕ್ಕ ತುಜಿಪಾಗುತ್ತೆ ಫುಲ್ಲು ನೇನು ಚೋಲಿ ಪುರ ದೆಪ್ಪುಗ ಕ್ಲೀನ್ ಮನ್ಪುಗ ಚೋಲಿ ಎತ್ತದು ಎಂಕ್ಲೆಲ್ಲಡು ಜನ ಕಮ್ಮಿತ್ತು ನಿರ್ಧಾರ ಒಂದು ರಡ್ಡು ಪೀಸೆ ಯಾವ ಎಂಕ್ಲೆಗೆ ಯಾವ ಸೋಪು ಕ್ಲೀನ್ ಆದು ಚೋಲಿ ಪೋತು ಗುದ್ದು ನಗನೆ ಎಂಕಲು ಪೋದು ಕೆತ್ತದೆತ್ತು ಕನಪನೆತ್ತು ಅಂದರೆ ಮಿತ್ತದೆಲ್ಲ ತಕ್ಕಲೆ ದಿಂಡೆ ಬುಲ್ಪು ಬೇಗ ಪೋದು ದೆತ್ತು ಕನಪೇರು ದೆಕ್ಕದ ಪುರ ಅಂಡ ಕ್ಲೀನ್ ಆಂಡ್ ಸೋಪು ಗುದ್ದುಕ ಮುಂಚೆ ಪಾಡಿವೆ ಒಕ್ಕೊಂಜಿ ಚೂರು ಎಡ್ಡೆ ಮುಂಚೆ ಪಾಡಿವೆ ಒಕ್ಕೊಂಜಿ ರಡ್ಡು ಮಕ್ಕಳು ಬೆಳ್ಳುಳ್ಳಿ ಪಾಡೋದಿಲ್ಲ ನೇನತ್ತೆ ಮಿಕ್ಸಿಡ್ ಕಡೆಕ ನಿಜವಾಗ್ತಿ ಅವರ ಮಿಕ್ಸಿಡ್ ಕಡೆ ಇಜ್ಜಿಗೆ ತುಂಬ ಪೂರ ಕಡೆಪಲ್ಲದ ಕಡೆಪುನಿ ಕಡೆಪಲ್ಲ ಪೂರ ಇಜ್ಜ ದಾರ ಮಿಕ್ಸಿಡ್ ಕಡೆ ಹಾಕೊಂಡು ಅದೇನು ಮಿಕ್ಸಿಡ್ ಪಾಡುದ ಒಕ್ಕೊಂಜೀತು ಓಮ ಪಾಡೊಂದಿಲ್ಲ ಎಂಕ್ ಇಂದು ಪಾಡುವ ಕಲ್ಲು ಪಾಡುವ ಆಯಿತಾ ಗೊತ್ತಜ್ಜಿ ಇಂದು ಕಟ್ಟಿಗೆ ಬೆಚ್ಚ ಮಂತದ್ದು ನಮ್ಮ ಬೊಲ್ಲು ಕಲ್ಲು ಪಾಡು ನೀವು ಬೊಲ್ಲು ಕಲ್ಲು ಪಾಡಿಯ ಒಕೆತ್ತೆ ತಾರದ ಗಂಜಿ ಬೆಯ್ಯರ ದೀತೆ ಒಕೆನಿ ಆಟಿದ ಅಮಾವಾಸ್ಯೆ ನಿರ್ಧಾರ ಸೈದನಕ್ಲಿಗೆ ಬಲಸನುಂಡು ಫುಲ್ಲು ಪೇರ್ ಪಾಡೊಂದಿಲ್ಲ ನಡೆಗೆ ಕುದಿಪ ಕೆಲವರೆಗೂ ಬೆಲ್ಲ ಪಾಡುವಿರುಂದೇಕ ಚೀಪೆ ಇಷ್ಟ ಎತ್ತು ನಾಲ್ಕು ಅಂದರೆ ಎಲ್ಲಡೆ ಚೀಪೆ ತಿನ್ಪುಜ ಕಮ್ಮಿ ಚೀಪೆ ತಿನ್ಪುನೆ ದಾರೆ ಚೀಪೆದ ಮನ್ಪುಜಿ ಬೆಲ್ಲ ಪಾಡುಜಿ ಫುಲ್ಲು ಕೊದ್ದಿನದಕ್ಕೆ ಒಂದು ಮನ್ಪುಗ ಮರ್ದು ಕೊರೊಂದಿಲ್ಲ ಗೊತ್ತಾಗಲಿತ್ತೆ ಮರ್ದು ಕೊರೊಂದು ಪಾಂಡದು ಮಸ್ತ್ ಸಮಯ ಉಂಟು ಮರ್ದು ಕೊರ ಅಂದರೆ ಪುರಿತ ಓ ಆಂಡಿಗೆ ಆಂಡು ಕರ್ದಲ್ಲ ಇಲ್ಲ ನೀರು ಕೊರ್ಕ ಆಂಡು ಚೂರು ಚೂರು ಆಂಡು ಹಾಂ ಆಂಡ ಆಗ ಆಂಡು ನಾನೊಂಜಿ ಮ್ಯಾಗಿಗೊಂದು ಕುದಿಯರುಂಡು ಇಕ್ಲೆಗ್ ಗುರ್ತೆಪ್ಪು ಮಸಾಲ ತುಜಿಪಾದೇನ ಜೂಜುಲ್ನ ಮ್ಯಾಗಿಲ್ನ ಒಂಜಿ ಎರಡು ಮೂಜಿ ವೀಡಿಯೋ ಉಂಡು నేను తింగులు కొరకొరండు ఎడ్డ కురికి మరదు ఇంట్లో నీరు కొరక ಕುರಿಟ್ಟೋರ ತಿನ್ಪುನ ಕೂಡ ಉಂಟವರ ಕಕ್ಕೆರ ಶುರುವಾತ ನೀವು ನೀರು ಹಾಂ ಮರದು ಕೊರ್ರೆ ರೆಡ್ಡೇಕಲ್ಲ ನಾನು ಮೂಜಿ ದಿನ ಡೈಲಿ ಮೂಜಿ ದಿನ ಮರದು ಕೊರ್ರೆ ಉಂಡು ಕುರಿತಾ ತಿಂಗೋಲ್ ಕೊರಂಡ ಎರಡು ತಿಂಗೋಲ್ ಬರ ಪುರ ರೆಡಿ ಆಂಡು ಎತ್ತೆ ತಿನ್ರೆ ಎತ್ತೆ ನಮ್ಮ ಮಗಲಿಗೆ ಪಾಡೊಂದುಲ್ಲೆ ಗೊತ್ತುಜಿ ತಿನ್ಪಾಲ ಅಂದು
ಯೋ ಇದು ತಿನ್ಪಾಲಜ್ಜ ತೂಕ ಮಟನ್ ರಸಮ್ ಅಂತಂದಿಲ್ಲ ರೇಸ ಐತೆ ಬೆಯ್ಯರದಿದ್ದ ಮಟನ್ ಐತೆ ಕಾಯಿ ಮುಂಚಿ ಶುಂಠಿ ಬೊಕ್ಕ ಶುಂಠಿ ಬೊಕ್ಕ ಒಂಜಿ ಲಿಂಬೆ ಕುಡಿ ಪುಂಟೊಂದುಲ್ಲೆ ಮನೆ ಬಿತ್ತು ಫುಲ್ ದೆತ್ತದೆ ಲಿಂಬೆ ಪುಳಿತ ಎರಡು ಚಮಚದ ತುಪ್ಪ ಕಾಡಿ ಮಂಜಲ್ ದೊಡ್ಡ ಎಂತ ಫುಲ್ಲು ರೆಡಿ ಆತದ ನನ್ನ ರೈಸ ಕೊಂಚ ಪಾಯಸ ಆಯರುಂಡು ತೊಂದ ಮಸಾಲ ಪೂರ ಹೊರಂಕಾದ ದೀತ ಬೊಕ್ಕ ಫ್ರೈ ಮನ್ಪುನಿ ಎಲ್ಲ ಮಟನ್ದ ಕಜಿಪು ರೆಡಿ ಆಂಡು ಬೊಕ್ಕ ಸಾಧಾರಣ ಪೂರ ಬೇಲೆ ಆಂಡು ಇದೇ ಎಂಗಳ ವೀಡಿಯೋನ ಎಣ್ಣೆ ಬಂತಂದಿಲ್ಲ ಎಲ್ಲೇ ವೀಡಿಯೋ